Hi guys, welcome back to my YouTube channel. ಇಲ್ಲಿ ಬರ್ಸ ಬರದ್ರೆ ಬರ್ಸಕ್ಕೆ ಬಂದಿಲ್ಲ ಕೊಂಡು ಇಂಚು ಬರ್ಸ. ಅವತ್ತು ನಾನು ನಿನ್ನ ಕೊಡೆಲ್ಲ ಕೊಂಡಿದ್ದಾನೆ. ಕೊಡೆಯನ್ನು ಕೊಡೆ ನಮ್ಮ ಕೊಡ್ತೆ, ನಮ್ಮನ ಕೊಡೆ ತೋಚಿ ಬಂದದ್ದು. ನಾನೇ ನೀನು ಬರ್ಸ ಬರ್ಪುಜಿಂದು ನಾನು ಆಪಲ ಕೊಡೆ ಕೊಂಡು ಬಿನ್ನೆ ಒಂಜಿ ಕೊಂಡಿದ್ದೆ. ಅಪ್ಪಗನೆ ಬರ್ಸ ಬೈದಿಂತೆ, ಫುಲ್ ಬರ್ಸ ಬತ್ತೆ. ಬಸ್ ಸ್ಟ್ಯಾಂಡ್ ಇತ್ತೆ ಮೆಗ್ದಿ ಬತ್ತದ, ಚಿನ್ನು ಬತ್ತದ, ಕೊಡೆ ಕೊಡ್ದು ಬೈನೆ. ಇಲ್ಲಿ ತೆಂಪು ಹೋದಿಲ್ಲ. ಇವು ಫುಲ್ ಬಸ್ ಚಂಡಿ ಆಯ್ತು ಎಂತಿಲ್ಲ. ನಾಯಿಂದು ಕ್ಯೂಟ್ ಉಂಡು ಅಂತಲೇ ಕ್ಯೂಟ್ ಉಂಡು. ಯಾಪಲ ನೆಂತುಪೆ. ಹಾಯ್ ತಿಕ್ಕೋಣ ಬಹು ತುಚ್ಚು. ನಾನು ಬೊಡ್ಚಿ. ಏ ಮಲಿ ಬಡ. ಏ ಬಾಯ್. ನಾನು ತಿಕ್ಕೊಂಡವು ಈಗ ಮಸ್ತ್ ಇಷ್ಟ. ನಾಯಿ ಅಡ ತಿಕ್ಕು ಜಬಲಿ ಬಂದುಲೆಗೆ ಕುರ್ತೇಜದ ನಮ್ಮ. ನಾನು ಸಮಯ ಕೊಡ್ತಾ ಬೋಯ್ತು. ಜೋರು ಬರ್ತಾ ಬರ್ತಾನೆ. ಅಯ್ಯೋ, ಎನ್ನ ಪ್ಯಾಂಟ್ ಫುಲ್ ಚಂಡಿ, ಬ್ಯಾಗ್ ಚಂಡಿ ಬಂದಿದ್ರು ಬ್ಯಾಗ್. ಅಯ್ಯೋ, ಇಂದು ಕೊಡಿ ಯಾರು ಜನ ಪ್ಯಾಂಟ್ ಫುಲ್ ಚಂಡಿ ಅದು ಬೋಡು. ಬೋ ಬರ್ತಾ ಬಣ್ಣ ಬರ್ತಾನೆ. ಖುಷಿ ಫುಲ್ ಬರ್ಸು. ಬೋ ದಾದ ಬರ್ಸ. ಚಿನ್ನು ಪಾಪ ಎನ್ನ ಹಿಡ್ದು ಚಂಡಿ ಅಯ್ಯಲ್ಲ ಎನ್ನ ಬೇಲೆ ಇಡಿ. ಉಂಡು ತುಲೆ ಆಂಡ್ಲ ಬರ್ಸ ಅಂತ ಬರ್ಸ ಜೋರು ಬರೋದುಂಡು. ಅಣ್ಣ ಯಾನಿಲ್ಲದೆ ಎತ್ತರ ಮುಟ್ಟ ಬರ್ಸ ಅಂತಿದ್ರು ಗ್ಯಾರಂಟಿ. ನಾನು ಚಂಡಿ ಮಂತ ಉಂಡು. ಇನ್ನು ಫುಲ್ ಚಂಡಿ ಅದ ಉಂಡು. ಅಯ್ಯೋ, ಒಂದು ಕೊಡಲೆ ಒಂದು ಕೊಡೆ ಇಲ್ಲ. ಬೋ ತೆಡ್ಲಿಲ್ಲ ಬರೋದುಂಡು. ಮುಂಚೆನೆ ಮಿಂಚಿನ ಹಾಕೊಂಡು ಹಿಂಗೆ ಪೊಡಿಗೆ ಹಿಂಗೆ ತೆಡ್ಲು ಬಣ್ಣ ಮಸ್ತ್ ಪೊಡಿಗೆ. ಮೊಬೈಲ್ ಇಡ್ಬೋದಂತೆ ಒಂದೆಂತಲೇ. ಒಬ್ಬ ದಾದ ಈ ಸಲ ದಸರಾ ದಸರಾಗೆ ಫುಲ್ ಬರ್ಸನ ಅಂದು ಸಾಧನ ಇಂಚಿನ ಇತ್ತೇನೆ ಜೋರು ಬರ್ಸ ಬರೋದುಂಟು ಫುಲ್. ಬೇಗ ಬೇಗ ನಡುವೆ ಎಲ್ಲಡ್ತಿ ಪೆನಿಕ್ಲೆಗ್ ಪಾವಂದು. ಬೋ ಮಸ್ತ್ ಬರ್ಸ ಬರೋದುಂಡು. ಮೊಬೈಲ್ ಪೊಡಿ ತೆಡ್ಲ ಬರೋದುಂಡು. ಅಂಚೆ ಬೇಗ ಬೇಗ ಪೋಯಿ ಅವರ ಎತ್ತಿದ್ರೆ ಅಲ್ಲ ಉಂಡು. ನಡಪೇರು ಎತ್ತು ನಡಪೆ ಅಪ್ಪ. ಬರ್ಸಗಂತ ಹಾಪುನ ಇಪ್ಪ ಕಾರ್ ಫುಲ್ ಚಂಡಿ ಅದ ಉಂಡು. ಅವಳೆಂತ ಬಲ್ಲ ಉಂಡು. ಫುಲ್ ಬಲ್ಲ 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 ಬಲ್ಲ. ಇದು ಫುಲ್ ಕೆಸರ ಅದು. ಆಡ ಜಾಲಿ ಬರ್ಸ ಬೇರೆ ಜಾಲಿ ಆಪುಂಡು, ಖುಷಿ ಆಪುಂಡು. ಚಂಡಿ ಅದು ಬೇರೆ. ಈ ಕೆಸರ ಬರ ಗೊಬ್ಬರ ಬೇರೆ ಕೆಸರ ಉಂಡು. ತಮ್ಮ ನೆರವೇರು ಚಂಡಿ ನಮೀನ. ಏ ಎಲ್ಲ ಜರು ನಮ್ಮ ಆನೆ. ಅಯ್ಯೋ, ಕೆಸರು ಸರಿ. ಬ್ಯಾಗ್ ಅಲ್ಲ ಅಲ್ಪನೆ ಬಾಕಿ ಆಯ್ತು. ಬಸ್ಸನೆ ಅಲ್ಲ ಅಲ್ಲ ಜೋರು ಬರ್ಸ ಬರೋದು ತುಲಿ ಫುಲ್ ಬರ್ಸ. ಯಾನತ್ತು ಫುಲ್ ಚಂಡಿ ಅದ. ಫುಲ್ ಕಾರ ಫುಲ್ ಚಂಡಿ ಅಂದು ಅಲ್ಲ ಪೆಲ್ಲ ಜಮ್ಮ ನೀರೊಂದಿಲ್ಲ. ಚಂದ ಇದೆ. ಅಂದ ಉತ್ತರ ಪಿರ ಜೋಸಪ್ಪದು ಸೆಟ್ಲ್ ಬರ್ಬಾರ್ದು ಹಿಂಗೆ ಪೊಡಿಗೆ ಒಂದು ಹಿಂಗೋಸ್ಕರ ಲೇಕೊಂಡು ತಿನ್ನಿರ್ತಾರೆ. ಚಂಡಿನ ಬರೋದು. ಚಂಡಿನೆ ಬತ್ತ ಬೊಮ್ಮೆ. ಅದೇ ಚಂಡಿ ಪ್ಯಾಂಟ್ ಹೌದು. ಅಂತೆ ಅಮ್ಮನ ಕೈ ನೋಡ್ರೆ ಸಿಕ್ಕು ಸಮಟ್ಟೆ. ಯಾನ್ ಚಂಡಿ ಪಣ್ಣಿನ ಪಂಪು ಚಂಡಿ ಆಯ್ತು. ಅಂಚೆ ಬಂದ ಲೈವ್ ಹೋಯ್ನಿ ದೀನಿರಾಂಡ್ ಎರಡು ಫುಲ್ ವರೆಸ್ತಾದ ಪೂರ ದೀಯೇದು ನಮ್ಮನ. ಇದು ಬರ್ತಂದು ಬಸ್ಸ ಯಾಪ ಈ ಸತಿನ ಬಸ್ಸ ಖಾಲಿ ಮುಗಲ್ ಪಾಡೊಂದು. ನೀನು ಜೋರು ಬರ್ತೀನಿ ಪಾಪ ಕೊತ್ತೊಂಡಿ ಪೋಯ್ದೆ ಪೋಯಿನಾಗ ಬರೋದು ಮನೆ ಮಾಡಿ ಅಂಚ ಆ ವರ್ಷ ಬರೋದು. ಫುಲ್ ಬರ್ಸನೆ ತೋಜೋಡು. ಯಾಕಡೆ ಇತ್ತು ಕಾಲೇಜ್ ಅವರ ಕಾಂಡ ಬರ್ತಿದ್ದೆ. ಅದು ಬೊಕ್ಕ ದಂಬಿತ್ತು, ಅದು ಬೊಕ್ಕ ಇಚ್ಚಾಂಡು. ಯಾನೆನ್ನೆ ಮುಗಲ್ ಪಾಡ್ತು. ನಾನು ಬರ್ಸ ಬರಂದೆ ನಿಂಕೊರ ಪೋಡಿಗೆ ನಾನು ಕೊಡೆಲ್ಲ ಇದ್ದಾದ ಮನ್ಪುಡಿ ಬುಕ್ಕ ಬರ್ಸ ಬರ್ತೀನಿ ಬುಕ್ಕ ಅಮ್ಮ ಕಾಲ್ ಮುಂಟೆ ಕೊಡೆ ಕಣಪ್ಪ. ಇದು ಪುಣ್ಯ ಕೊಡೆ ಅಂದ್ರೆ ನಾನು ನೀ ಚಿನ್ನಿತ್ರ ರಜೆ ಇತ್ತೇನೆ ಅಂಡೆ ಜನರು ಚಂಡಿ ಹೋದೆ ಬರುತ್ತೆ. ಜನ ಅಲ್ಪನೆ ಬರ್ತದಲ್ಲ. ಈ ಬರ್ಸಗಂತೂ ಚಳಿ ಬತ್ತು ಬೋಳ್ಚಿ. ಚಾ ಬರ್ನಾಗ ಚಾ ಮಂತ್ರ ರೆಡಿ ಬಂದಿದ್ದೀರ ಅಮ್ಮ. ಅಮ್ಮಗ ರಜೆ ಮಧ್ಯಾಹ್ನ ಮುಟ್ಟೇನಿ ನಾನು. ಅರೆಗೆ ರಜೆಗೆ ಎಂಕ್ಲೆಗ್ ಮಾತ್ರ ಮುಪ್ಪ ಮಾತೆ ರಜೆ ತಿಕ್ಕದಾಂಡ. ಅಲ್ಲಿಗೆ ಚಿನ್ನುಗಳು ತಿಕ್ಕ ಅಲ್ಲಿಗೆ ನನ್ನ 30 ತಾರೀಕಿಗೆ ಚಾನ್ ಸಾಕಲ್ಲ ಪೂರ. ಇತ್ತೆ ಬೆಚ್ಚ ಬೆಚ್ಚ. ಉಂಡು ಆಂಡಲಿತ್ತೆ ಬೇಗ ಬೇಗ ಬರೆಯೊಂದಿಲ್ಲ ಅಲ್ಲೇ ದಾನೆ ಎಡ್ಡೆ ಬುದ್ಧಿ ಕೊಡ್ತೀನಿ ಗೊತ್ತಿದ್ದೆ ಇಂಕಲ್ಲ ಈ ಜನ ಆ್ಯಪ ಲಾಸ್ಟ್ ಟೈಮ್ ಅನ್ನಾಗ ಬರೆಪಿಣಿ ಬೇಕಲ್ಲ ದಾನೆ ಸಣ್ಣ ಚಿನ್ನ ಸಣ್ಣದಾದ ಬರೆಪಿಣೆ ಕಾಪಿಯಾ ಹೋಯ್ತದ್ದು ಬರೆಪಿಣಿ ಬಾ ಮಲ್ಲ ಟ್ಯಾಲೆಂಟ್ ಮಲ್ಲ ಇತ್ತಿನೇನೆ ಕಾಪಿ ಬಂದದ್ದು ಕಲೆ ಐತಿ. ಭಾರಿ ಸರ್ ಇಂದೆ ಎಲ್ಲಡ್ಕೊಳ್ಳೊಂದು ಮೇಕಲೆ ಭಾರಿ ಜಾಲಿ ಆತನದ ಸಣ್ಣ. ಕುಂಟ್ರ ನುಂಗುದಿಜಿಗೆ ಮುಲ್ಪ ಅಂಪ ಬರ್ಸಕ್ತೀನಿ ಕಡೆ ಜೋರು ಅಂತ ನುಂಗುದಿಲ್ಲ ಚಂಡಿ ಎಂತ ಪಾಡ್ರಕ್ಕೆ ಒಂದಿಲ್ಲ ಪಾಡ್ದು ಬರ್ತದೆ ಅಷ್ಟು ಇದನ್ನಂತೂ ಸ್ಮೆಲ್ ಬರ್ಪುಂಡು ಚಂಡಿ. ನನಗೆ ಕುಂಟುಲಿ ತರ್ದೇರುಂಡಲ್ಪ ಯೂನಿಫಾರ್ಮ್ ಚಂಡಿ ಆತಂತ ಬೊಕ ನಿರ್ಕಚಿ ಬರ್ತುಂಡು ತುಲೆ ಪಲ್ಲೆಡ್ ಪಾಡ್ದೆ ಬೇರೆ ಮತ್ತೆ ಯೂನಿಫಾರ್ಮ್ ಬತ್ತೊಂದು ಪೋತುಲೆ ಬರ್ಸನಲ್ಲ ಬರೊಂದೇನು ಬರ್ಸುಂತಿಜಿ ಬರೊಂದೇಂಡು ಜೋರು ಜೋರು ಕೋರ್ಲು ಪೂರ ಮೂಲೆ ಅಂತ ಅಂದ ಫೈರ್ ಅಂದಿದೆ ಕೆಲವು ತಲುಪಲ್ಲಗ್ಲಿ ಹಾಂಡಲ ಅಂತೆ ಪೂರ ಕೋರ್ಲಿಡೆ ಬೈದ ಕುಲ ಉಂಟು ಬಚ್ಚಿದ ಪಂಡು ಯಪ್ಪ ಚಂಡಿ ಬರ್ಸರ ನಡ್ಸೊಂದು ಬರ್ತದೆ ನಡ್ಸೊಂದು ಬಂದಾಗ ಆಪುಂಡು ಬಚ್ಚಿದ ಹೋಗುದು ಜಿತ್ತೆ ಬಚ್ಚದ ಅರ್ಧದ ಹಂಡ ಅರ್ಧದ ಜ್ಞಾನ ಮುಗಿನ ಚಂಡ ಎಟ್ ಕೆಸರ್ಲ ಆದಿತ್ತಿನ ಕಡೆ ಯೂನಿಫಾರ್ಮ್ ಅಲ್ಪ ಕೆಸರಿತ್ತು ನಾವು ಫುಲ್ ರಟ್ಟಿದೆ ಚಪ್ಪಲ್ ಅಂಚೆನೆ ಅಟ್ಟು ನಾವು ನೀರು ಫುಲ್ ಅಂಚ ಅದಿತ್ತೆ ಕೆಸರು ಅಟ್ಟು ತೆಗೆದು ಬರ ಬತ್ತೆ ಪಿಸ್ತಾದ ಚಿಪ್ಪುಡ ಎ4 ಶೀಟ್ ಗಂಟೆ ಅದು ಕಲರ್ ಕೊಡ್ತೀನಿ ಸುಖಾತನ ಫುಲ್ ಸುತ್ತಲ ಅಂಚಿದ್ರೆ ಮುಲ್ಪ ಪಿಸ್ತ ತುಂಡು ತುಳಿತಾನ ಕಡಲೆ ತಿನ್ನೋದಿಲ್ಲ ಹೆಂಗೆ ಪೊಟ್ಟ ಒಂದುಂಟು ಕಾಲು ಚಾಪರ್ ನೆಂಚದು ಇನ್ನು ಬಿಸ್ಕೆಟ್ ಪೂರ ತಿಂತಿ ಚಾಪರ್ ಬಿಸ್ಕೆಟ್ ತಿಂತಿಂದು ಬೋರ್ ಅದು ಬೋಡ. ಇದಕ್ಕೋಸ್ಕರ ಮತ್ತೆ ನಮ್ಮ ಒಂಚೂರು ಕಡಲೆ ತಿನ್ಕ ಹೊಲ್ತೊಂದು. ನಂದೇ ಬೆಲೆ ಕಡಲೆ ಕಂಡಿದ್ದೆ ಕಡಲೆ ತಿನ್ನೋದೇ ಬೆಲೆ. ಹ್ಞೂ ಹ್ಞೂ ನಾನು ಕಡಲೆ ತಿನ್ನగానే ಪಪ್ಪಿ ತಗೊಂಡು ಈಗ ಆತು ಗೊತ್ತಂಡೆ ಅಕು ತಾಳಿದೆ ಈಗ ತಿಂದ್ರೆ ಅವೇ ಬೇಕಾದ್ರೆ ಶಬ್ದ ಗೊತ್ತಾ ಆ ಪಕ್ಕ ಬರ್ಕೊಂಡು ತಿಂತು ಕಡಲೆ ಪಾಲ ಅಬ್ಬಾ ಕಡಲೆ ಬಾರಿ ನೂಲ ಐವತ್ತು ಜಮೂಲ ಐವತ್ತು ನಮ್ಮನೆ ಫೋನ್ ಅದಿತ್ತು ಕಡಲೆ ಬೊಡ್ಸದ ದಾಳ್ ಅವು ಫ್ರೂಟ್ಸ್ ಎಲ್ಲ ತಿನ್ಬೋದು ದ್ರಾಕ್ಷಿ ಎಲ್ಲ ತಿನ್ಬೋದು ಪೆಪ್ಸಿ ಎಲ್ಲ ಇರ್ಬೋದು ದಾಳ ತಿನ್ನೋದು ನಾಯಿ ಫೋನ್ ಕಡಲೆ ಬತ್ತೊಂದು ಸೀದಾ ಬಂಡು ಚೂರು ಬರ್ಸ ಉಂಟುಂಡು ಬಾ ಒಂದು ಅಕ್ಕನೆಲ್ಲ ಬೇಜಲ್ಲ ಬರ್ಸಕ್ಕೆ ಬಾಕಿ ಆಯ್ತಲ್ಲ ರೈನ್ ಕೋಟ್ ಕೊಂಡು ಅದು ಗೊತ್ತಿತ್ತು ಲೇಟಿನಿ ಆಪಲ್ಲ ಈತ್ ಬರ್ತಾನೆ ಬರ್ಪಲ್ಲ ನಾಳೆ ನನಗೆ ಬರ್ಪಲ್ಲ ಹಿಂಗೆ ತಿಕ್ಪಲ್ಲ ಬೇಜ ಇಲ್ಲ ಪಪ್ಪಿ ತೂಂದೇ ಉಂಡು ಕಡಲೆ ತಿನ್ಪುಣ ಪಪ್ಪಿ ಬಾಣ ಕಡಲೆ ಬರ್ಚಾ ತುಲೆ ಪಪ್ಪಿನ ಕೈ ತಲ್ಕುಲು ಒಂದೆ ಪಪ್ಪಿ ಪಪ್ಪಿ ಕಡಲೆ ತಿನ್ಬ ಪಪ್ಪಿ ಪಪ್ಪಿ ಬಾರಿ ಸರ್ ಕಡಲೆ ತಿನ್ಪುನೆ ಕಡಲೆ ಬೆದ್ದು ದಾಣೆ ಪಪ್ಪಿ ಹಾಂ ದಾಣೆ ತುಲೆ ಪಪ್ಪಿ ಕಡಲೆ ತಿನ್ಪುನಿ ಓ ಎಂಕ್ ಪೋಡಿದ್ಲಕ ತಿಟ್ಲ ತುಲೆ ಏಸೋ ಕಡಲೆ ತಿನ್ನೊಂದುಂಡು ಪಪ್ಪಿ ಆ ಮುಗಿಯಿಂಡೆ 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 ಪೋ ಪೋ ಅಂಚಿ ನಾನು ಪೋ ತುಲೆ ಪಪ್ಪಿ ಎನ್ನುಟ್ಟಿಗೆನೇ ಉಂಡು ಪಪ್ಪಿ ನನ್ನದ ತಿನ್ಬಾಲ ಅಂಚೆ ನೀಲಾಗ ನೀಡೆಂಡು ಮಂತಂದಲ್ಲ ನಿಕ್ಲೆಗ್ಲೆ ಈ ವಿಡಿಯೋ ಇಷ್ಟ please subscribe, like, share. Bye.